ಹಾಯ್, ಒಂದು ಪಿಲಿಕುಳದ ಕಂಟಿನ್ಯೂಸ್ ವಿಡಿಯೋ ತೂದು ಎಂಜಾಯ್ ಮಲ್ಪಲೆ. ನೀರಾನೆ ಬಾರಿ ಶೋಕ ನೀರಾನ ಪಂಡ ತುಂಬ ಮೀನ್ ತರ ಮತ್ತೆ ಇಟ್ಟು ಗುಂಡಿ ಮತ್ತೆ ಇತ್ತಾನ ನೀರನ್ನ ರಪ್ಪಲ್ಲ ಎತ್ತನ ಕೊಟ್ಟು ಅನ್ನ ಅದು ಬೆರಟಿ ಕೊಲಂಬ ಅಂಚೆ ಬಾರಿ ಖುಷಿ ಆಡು ಮೂಲ ಮಸಾಲೆ ಅವಳು ನೀರಾನೆ ಅವಳು ನಾಯಿಪಿಲಿ ಚೆನ್ನೈ ನಾಯಿ ಬೊಕ್ಕ ಸಿಂಹ ಹುಲಿ ಬೊಕ್ಕ ಕೆಲವಿತ್ತು ಬಾರಿ ಖುಷಿ ಆಯ್ತು ಜಾಲಿ ಊರು ಬತ್ತಿನಾಗ ಸಾರ್ಥಕ ಭಾರಿ ಖುಷಿ ದೂರ ಬತ್ತೀನಿ ಮನಸ್ಸು ನೆಮ್ಮದಿ ಮನಸ್ಸಿತ್ತಂದ ಮಾರ್ಗತೆ ಭಾರಿ ಖುಷಿ ಅಂడి ಪಂಚಾಯತ್ ಮಂಗನಕ್ಲು ನಾನು ಏತ್ ರೇಟಿಂಗ್ ಬರ್ಪಾರಿ ಆವಲಿ ಒಂಜಿ 10 out of 8 ಕೊರೋಲಿ ಪರ್ಚೇಸಿಂಗ್ ನಾನು ಈತ ಪಂಡ ಉಂಡು ಎಂದಿದ್ದಾರೆ ಬರೀ ಶೋಕಸ್ ಐನ್ ಎಡಿಟಿಂಗ್ ಈ ಎಡಿಟರ್ ಅತ್ತಿ ಎಡಿಟರ್ಡ್ ಪಂತ ಶೋಕ್ ಬರೋಡು ವಾಡೋ 4 ಜನ ಪಟುವ 4 ಜನ ತೋಳ ಮ್ಯಾನ್ ತೋಳ ಪಂಡ చెప్పట్ల కొండు ಅವನ್ ತೂಕ ಚನಿಲ್ ಟೈಪ್ ಚನಿಲ್ ಪೈಬಲ್ಲ ಚನಿಲ್ ತೂಕ ಮಲ್ಲ ಚನಿಲ್ ನೋಡಾ ಅಲ್ಲ ಬೈ ಖುಷಿ ಬಾರಿ ಶೋಕ ಅಂಡೆ ಅವು ಏನಂತಾರೆ ಬರಿಂಕ ಬರಂತ ಸೊ ಅವು ಇತ್ತೆ ತೂಯ ಒಂಥರ ಬಾರಿ ಖುಷಿ ಅನ್ ಖುಷಿ ಬಪ್ಪರು ಗೊತ್ತೀನಿ ನಮ್ಮ ದುಂಬುದ ಮತ್ತು ಇತ್ತೆ ನಮ್ಮ ಐಕ್ಲು ನಮ್ಮನ ಜೋಕುಲ ನಾವೇನು ತೂವಾರು ಹೆಜ್ಜೆ ಗೊತ್ತು ನಮ್ಮ ಅಲ್ಲ ತುಕ್ಕ ನಮ್ಮ ತುಕ್ಕ ಪಂಡ ಹೆಂಚಿನ ತೂರು ದುಮ್ಮನ ಜಾಲದ ಕೈತಲ್ಲ ಮತ್ತೆ ಎಂಕ್ಲ ದನಿ ಒಂದತ್ತ ಚಾನಲ್ದ ದನಿ ಯಾರ ಅಲ್ಲೇ ಪಿರತೋ ಜಲಿ ಚಾನಲ್ದ ದನಿ ಯೂಟ್ಯೂಬ್ ಚಾನಲ್ದ ದನಿ ಓಯ್ ಅಲ್ಲ ಯಾರು ಮೀರ್ ಬಲೆ Oh, come on guys, that is Ustabakshi. No. Beautiful odd stitch. Look there. Inla to jali. Ale bhai. Bale video le ostrich. ಸೊ ಇತ್ತು ಒಂಜಿ ಗೈಸ್ ವಿಸ್ಮಯ ಒಂಜಿತ್ತು ವಿಸ್ಮಯ ಬಾರಿ ಒಂಜಿ ಶೋಕದ ಒಂಜಿ ಆಸ್ಟ್ರಿಚ್ ಇತ್ತು ಮಾಲ್ಲ ಏನು ಉಷ್ಟ್ರಪಕ್ಷಿ ಬಾರಿ ಶೋಕ್ ಇತ್ತು ನಾನು ತೂದೆ ಒಂದು ಶಾಕ್ ಅಂಡು ಎಂಕಲ್ ಪೂರ ಅನಿಮಲ್ ಪ್ಲಾನೆಟ್ ಡಿಸ್ಕವರಿ ಪೂರ ತೂ ಅಂತ ಸೊ ಇನ್ನು ಲೈವ್ ತೂಯಾ ಬಾರಿ ಖುಷಿ ಅಂಡು ಮೇರೆ ಮೇಡಮ್ ಪಂಡೇರ್ ಸೊ ಧರ್ಮದೋಜರ್ ಬಾರಿ ಸೂಪರ್ ಇತ್ತು ತಿಕನ್ ಪದಂ ಬೋಲೆ ಸಂಚಾ ತೂಯಾ ಅಲ್ಲೇ ಮೂಲ ಫೋಟೋ ಉಂಡು ಮಾರ ಪತ್ತರ ದಿಕ್ಕಿದ್ದೀರಾ ಓ ಮ್ಯಾನ್ ನಮಸ್ಕಾರ ಬ್ಯೂಟಿಫುಲ್ ಯಾರ್ ಇಂಗ್ಲಿಷ್ ಕಟ್ಟುಂಡು ಇಂಗ್ಲಿಷ್ ಪಬ್ಲಿಕ್ ಅರ್ಥ ಪಂಡ ಏನು ಪಂಡ ನಮ್ಮ ಇಂಗ್ಲಿಷ್ ಅಕ್ಲಿಗೆ ಅರ್ಥ ಹೊಡತಿ
ಅಂಚ ವಿಷಯ ಅಂಚ ವ್ಯೂವರ್ಸ್ ವ್ಯೂವರ್ಸ್ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಪಕ್ಕ ರೈಸ್ ಮಲ್ಪಲೆ ಮತ್ತೆ ಮುಜ್ಜು ಅಪ್ಪುಂಡು ಇವತ್ತು ಮಲ್ಲ ಉಜ್ಜುಲು ಲಿವಿಂಗ್ ಟುಗೆದರ್ ಉಳ್ಳನಾ ಓಲು ಸೊ ಇತ್ತ ಮುಜ್ಜುಲು ಅಂತೂಯ ಖುಷಿಯಾನ್ ಪೂರ ಬೋರ್ಡ್ ನಮಕ್ ಒಂದಕ್ಕೆ ಬೋರ್ಡ್ ಆಗು ದುಂಬು ಬೇರೆ ಮಂಗನಿಂದ ಮಾಣ ಸರಿ ಎಂಕೆಲ್ಲ ಮುಜ್ಜುಲ್ ಲೆಕ್ಕ ಮಲ್ಪ ಪೂರ್ವಜಕರ ಅವಳೊಂದು ಏನಂತ ಅಂತೀರಿ ಅದೇ ಆಗು ದೊಡ್ಡ ಕರಂತ ನಮ್ಮ ಹೊಟ್ಟೆ ಇರಲಿ ಅವ್ರ ಮಾರ ನಮ್ಮ ದೊಡ್ಡ ದುಂಬು ಹೋಗ್ತಿದ್ದೆ ಹೆಚ್ಚಾಗ್ಲಿಲ್ಲ ಕಾಡು ಐತಿ ಮಕ್ಳಿಗೆ ಬಂದ ಟೈಮ್ ಪಾಸ್ ಅವಳು ಅಂಚ ನೆಕ್ಸ್ಟ್ ಒಂದಲ್ಲ ಕಾಡಿನ ವಿಹಂಗಮಯ ನೋಟದಲ್ಲಿ ನಮ್ಮ ಕನ್ನಡ ಮಾಸ್ಟರ್ಲೆ ರಾಹುಲ್ ದಿವ್ಯ ನಿಂಚ ಕನ್ನಡ ನಿರ್ದಿಷ್ಟವಾದ ನಿಷ್ಕಲ್ಮಶವಾದ ಒಂದು ಸಮಿತಿ ರಚನೆ ಆಗಬೇಕು. ಕರಡಿ ಉಂಟು ಕರಡಿ ಅಲ್ಲೇ ಎಲ್ಲ ಜಾಸ್ತಿ ಉಂಡಕ್ಕೆ ಬಲ್ಲೆ ದಸರಾಗೆ ಬಲ್ಲೆ ಅವರಲ್ಲಿ ಕರಡಿ ಅವರು ಕನ್ನಡಿಗೆ ಕಾಡು ಬಂಜಿನ ಊರ್ದ ಬಂಜಿ ಮಲ್ತೇರ ತಮ್ಮ ಕಾಡ್ದ ಬಂಜಿನ ಊರ್ದ ಬಂಜಿ ತಲೆ ಮುರಿದು ಗಾಲಕ್ ಬರಲಿ ಒಕ್ಕ ಗಾಲಕ್ ಬರಲಿ ನಿಗಲ ಅಭಿಪ್ರಾಯ ಎಂಚ ಅಭಿಪ್ರಾಯ ನಿಗಲ್ಲ ಎಂಚ ನಾವೆಲ್ಲ ಕೆಲವು ನೋಡದಿದ್ದದೆಲ್ಲ ನೋಡಿದ್ವಿ ಇಡ್ಲಿ ಮಾತ್ರ ಮಸ್ತ್ ಖುಷಿ ಉಂಟು ಥ್ಯಾಂಕ್ಸ್